ಮಾರ್ನಿಂಗ್ ಎಂಚಲ್ಲರ್ ಪೂರೆಲ್ಲ ಎರಡು ದಿನ ಅಣ್ಣದ ವೀಡಿಯೋನೇ ಪಡೆದಿದೆ ಪಣ್ಣ ಯಾನೆ ಲಕ್ಕದು ಅಂಚ ವೀಡಿಯೋ ಪಡೆದಿದೆ ಪಣ್ಣ ವ್ಯಾಕ್ಸಿನೇಷನ್ ನಿತ್ತೆ ಅಂಚದು ಜ್ವರ ಫುಲ್ ಪೇನ್ ದಾದ ಪೂರ ಅದಿತ್ತು ನಂಚ ಲಕ್ಕದೆ ಇಜ್ಜ ನಂಚ ವೀಡಿಯೋನೇ ಮಂತಿಜ್ಜ ನಂಚ ಅಪ್ಲೋಡ್ ಮಂತಿಜ್ಜನ್ ಇನ್ನು ಚೂರು ಲಕ್ಕದೆ ಅಂಚ ಇನ್ನೊಂದು ವೀಡಿಯೋ ಮಲ್ಪ ಪಾಡೋಗ ಬಂದು ಲಿಶ್ ಹಾಯ್ ಬಲ್ಲಿ ಲಿಶ್ ಹಾಯ್ ಲಿಶ್ ನನಗೆ ಹಾಯ್ ಎಲ್ಲ ಕುಡ್ಲಾಗ್ಲ ಪೋಂದಿಲ್ಲ ಅಮ್ಮನ ಇಲ್ಲಲ್ದು ಫ್ಲೈಯಿಂಗ್ ಕಿಸ್ ಪೂರ ಅವಲ್ಲಿ ಇಶ್ಯೂನ ಇದಾದ ಪಂಡ ಫ್ರೆಂಡ್ಸ್ ಮರ ನಿಂಗ್ಲಿ ಚಿಕನ್ ಬಿರಿಯಾನಿ ಮಲ್ತಿತ್ತ ಯಾನ್ ಲಕ್ಕಲ್ಲ ಲಾಸ್ಟ್ ಟೈಮ್ ಬತ್ತು ನಕ್ಕಲ್ಲ ಬತ್ತಿತ್ತ ಲಂಚ ಅವೆ ನೆಂಚ ಮಲ್ತ ಬಂದ ನಿಂಗ್ಲೊಟ್ಟಿಗೆ ಶೇರ್ ಮಾಡ್ತದಲ್ಲ ಫ್ರೆಂಡ್ಸ್ ನಿಂಗ್ಲ ಕ್ಯಾಟ್ರಸ್ ಉಂಡತ SSP ಕ್ಯಾಟ್ರಸ್ ಕೂಡ ಕ್ರಾಟ್ರಿಂಗ್ಲ ಇತ್ತು ನಾ ಇನ್ನೊಂಜಿ ಒವ್ಲ ವೀಡಿಯೋ ಮಲ್ಪಟ ಇಜ್ಜ ಇಂಕದ ಪಂಡ ಲಕ್ಕದ ನೆಂಚದ ಅಂಚ ಇಶ್ಯೂ ಅಂಚ ಇಂಕ್ಲ ಎಂಚ ಮಲ್ಪರ್ ಡ್ಯಾಡಿ ಅವೇ ರೀತಿ ಎಂಕ್ಲ ಮಲ್ತಿತ್ತ ಅವನ್ ಎಂಚ ಮಲ್ತನ್ ಬಂದು ನಿಂಗ್ಲೊಟ್ಟಿಗೆ ಶೇರ್ ಮಾಡ್ತಂದ್ರೆ ಫ್ರೆಂಡ್ಸ್ ಮళ్ళీ ಸ್ಟಾರ್ಟ್ ಮಾಡ್ಬೇಕತ್ತ ಎಂಚ ಬಿರಿಯಾನಿ ಮಲ್ಪುಂಡು ಅಂತ ಅಂಚನೆ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮಾಡಿ ಫಸ್ಟ್ ಟೈಮ್ ವಿಡಿಯೋ ನೋಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ನಿಂಗ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆ ನೊಟ್ಟಿಗೆ ಶೇರ್ ಮಾಡ್ಲಿ ತೂಲೆ ಸ್ವಲ್ಪ ನಮ್ಮ ಬಿರಿಯಾನಿ ಮಲ್ಪದ ಸುರುಕಾದ ಮಾಸನ ಮ್ಯಾರಿನೇಟ್ ಮಲ್ತಿ ನೋಡು ಪೀಸಸ್ನ ಐಕೆ ಅಂಕ್ಲೊಂಜಿ 4-5 ಚಮಚದ ಕಾರ್ನ್ಫ್ಲವರ್ ತಂದುಲ್ಲ ಫಸ್ಟ್ಗೆ ಬೊಕ್ಕ ಖಾರ ಬಡದು ಮುಂಚಿದ ಪೊಡಿ 1 ಚಮಚ 1 ಚಮಚದ ಮಂಜಲ್ದ ಪೊಡಿ ಬೊಕ್ಕ ರುಚಿಗೆ ತಕ್ಕನಾದ ಉಪ್ಪು ಇತ್ತದೇನು ಪೂರ ಮಿಕ್ಸ್ ಮಲ್ತ ನೋಡು ಶೋಕ್ ಮಿಕ್ಸ್ ಮಲ್ತ ನೋಡು ಫಸ್ಟ್ಗೆ ಬೊಕ್ಕ ನೀರು ಪಾಡ್ದು ಚೂರು ಚೂರೆ ನೀರು ಪಾಡ್ದು ಶೋಕನೆ ಮಿಕ್ಸ್ ಮಲ್ತ ನೋಡು ಅಪ್ಪಂಡ ಒಂಜಿ ಹದಕ್ಕೆ ಒಂಜಿ ಕಬಾಬ್ ಪೂರ ಮಲ್ಪೆರ ಮಿಕ್ಸ್ ಮಲ್ಪದ ಅಂಚಾನೆ ಆತನ ಪೋಳ್ ಪಂದಿಜ್ಜ ರೆಪ್ಪು ಪೂರ ಚೂರು ನೀರಾದ ಮಲ್ತೊಂಡು ನಾನು ಇತ್ತೆ ಮಾಸ ಪೂರ ಪಾಡೋದಿಲ್ಲ ಪೀಸಸ್ನ ಪೂರ ನಮ್ಮ ಇಂಚ ಮಲ್ತದ ಇದು ಬೊಕ್ಕ ಕಬಾಬ್ದಂಚ ಫ್ರೈ ಮಲ್ತದ ಅಂಚ ಮಲ್ತು ಬಿರಿಯಾನಿ ಮಲ್ತೊಂದಿಲ್ಲ ಇಂಚ ಮಿಕ್ಸ್ ಮಲ್ತದ ದೀವೊಡುದೆನ್ನು ಫುಲ್ ಮಾಸಗ ಪೂರ ಅರೆಪ್ಪು ಪೂರ ಒಯ್ತೊನ್ನೆರೆ ದೀವೊನ್ನಿ ಅದನ್ನಾಗ ನಾವು ಮಲ್ಪ ಅರಿಬೇಯರ ದೀಕ ಮುಲ್ಪ ಇಂಕ್ಲ ಕುಕ್ಕರ್ಡ್ ಮಲ್ತೀನಿ ಅಂಚ ಈ ಗ್ಲಾಸ್ 2 ಗ್ಲಾಸ್ದಾದ ಅರಿದೆ ತಂದಿತ್ತ 4 ಗ್ಲಾಸ್ದಾದ ನೀರು ಪಾಡೊಂಡಾಂಡು ಮುಲ್ಪ ಇತ್ತೆ ಕುಕ್ಕರ್ಡ್ ಮಸಾಲೆ ಚಕ್ಕೆ ಪಾಡೊಂದಿಲ್ಲ ಫಸ್ಟ್ಗೆ ಬೊಕ್ಕ ಏಲಕ್ಕಿ ಒಂಜಿ ಮೋಜಿದಾದ ಏಲಕ್ಕಿ ಬೊಕ್ಕ ಒಂಜಿ ಲವಂಗ ಒಂಜಿ ಆಜಿ ಲವಂಗ ರುಚಿಗೆ ತಕ್ಕನಾದ ಉಪ್ಪು ಪಾಡ್ದು ಬೊಕ್ಕ ಅವರ ಮಿಕ್ಸ್ ಮಲ್ತ ನೋಡು ಮಿಕ್ಸ್ ಮಲ್ತಾದ ಬೊಕ್ಕ ತುಪ್ಪ ಪಾಡೊಂದಿಲ್ಲ ಇಂಕ್ಲ 2 ಚಮಚದಾದ ತುಪ್ಪದ ಬದಲು ಸನ್ಫ್ಲವರ್ ಆಯಿಲ್ ಪಾಡನೊಳ್ಳಿ ಇಂಕ್ಲ ಮುಲ್ಪ ತುಪ್ಪ ಇತ್ತು ನಂಚ ಪಾಡಂಡ ಇಂಕ್ಲ ಮುಲ್ಪ ಸೋನಾ ಮಸೂರಿ ಅರಿನ ದೆಕ್ ದೀವೊಂದು ಇತ್ತ ಏನು ಪಾಡೊಂದಿಲ್ಲ ಕುಕ್ಕರ್ಗೆ ಪಾಡು ಒಂಜೇ ವಿಸಿಲ್ ಕುಕ್ಕರ್ದಿನಿ ಒಂಜೇ ವಿಸಿಲ್ ಪಾಡ್ದಿನಿ ಜಾಸ್ತಿ ಪಾಡ್ದಿತ್ತು ಒಂಜೇ ವಿಸಿಲ್ ಪಾಡ್ದು ವಿಸಿಲ್ ನಪ್ಪಗದ ಎತ್ತು ನಾಂಡು ಸೂಪರಾಗಿ ಬರ್ಪುಂಡು ಅವರಿಂಚ ಮಿಕ್ಸ್ ಮಲ್ತದ ಬೊಕ್ಕ ಚೂರು ತುಪ್ಪ ಪಾಡ್ದು ಒಣ್ಣಾಂಡು ಒಂಚೂರು ಮಿತ್ತಗೆ ಒಂಜಿ ಚೂರು ತುಪ್ಪ ಪಾಡ್ದು ಇದು ವಿಜಿಲ್ ಮುಚ್ಚಲ ಮುಚ್ಚಿದ ವಿಜಿಲ್ ಪಾಡ್ರೆ ದಿಯ ಅದನ್ನು ನಾವು ಮುಲ್ಪ ಮಸಾಲೆ ರೆಡಿ ಮಲ್ಪಗ ಮಸಾಲೆಗೆ ಬನಲೆದಿದ್ದು ಬೆಚ್ಚ ಅನಗ ಐಕೆ ತುಪ್ಪ ಪಾಡೊಂದಿಲ್ಲ ಒಂಜಿ 2-3 ಸ್ಪೂನ್ ದಾದ ತುಪ್ಪ ಪಾಡೊಂದಿಲ್ಲ ಫಸ್ಟ್ಗೆ ಇತ್ತು ಚೂರು ಗಟ್ಟಿತ್ತು ತುಪ್ಪ ಅವು ಬೆಚ್ಚಾದ ಕರಾನಾಗ ನೀರುಳ್ಳಿ ನೋಡು ನೀರುಳ್ಳಿ ಒಂಜಿ 5 ನೀರುಳ್ಳಿ ಅಂತ ಮಲ್ಲ ಮಲ್ಲ 5 ನೀರುಳ್ಳಿ ಅಂತ ಐನಿತ್ತೆ ತುಪ್ಪಗ ಫಸ್ಟ್ಗೆ ಪಾಡು ನೋಡು ಶೋಕಡೆ ಇತ್ತ ಮುಲ್ ತುಪ್ಪಗ ನೀರುಳ್ಳಿನ ಪಾಡೋಂದಿಲ್ಲ ಪೂರ ನೀರುಳ್ಳಿನ ಫಸ್ಟ್ಗೆ ಪಾಡು ನೆಟ್ಟು ಬಿರಿಯಾನಿ ಒಂಚಿ ಬೇಲೆ ಪಂಡೊಂದು ನೀರುಳ್ಳಿ ಶೋಕು ಬೇಯ್ದು ಶೋಕು ಕಾಯೋಡು ಅಪ್ಪಗನೆ ನಮ್ಮ ಬಿರಿಯಾನಿ ಮಸಾಲೆಗೆ ಒಂಚಿ ಪರಿಮಳ ಬರ್ಪುನಿ ಶೋಕು ತುಲೆ ಏತ್ ನೀರುಳ್ಳಿಂಡು ತುಲೆ ಅವು ಕಟ್ಟ ಬೇಯ್ತನಕ ಏತ್ ಚೂರು ಹಾಪುನ್ ತುಲೆ ಆತು ನಾವು ಬೇಯ್ಪಾವಡು ನೀರುಳ್ಳಿನ ಮತ್ತು ಶೋಕು ತುಲೆ ಫುಲ್ ಇಂಚ ಬೆಚ್ಚ ಮಂತೊಂದಿಲ್ಲ ಶೋಕು ಅದು ಮಿಕ್ಸ್ ಮಲ್ತ ನೋಡು ನೀರುಳ್ಳಿನ ತುಪ್ಪ ಪಡ್ನಾತು ಖುಷಿ ಆಪುಂಡು ತುಪ್ಪಡೆ ಮಲ್ಪುನಿ ದೆನ್ ಈ ನೀರುಳ್ಳಿನ ತುಪ್ಪಡೆ ಬೇಯ್ಪಾವಡು ಅಪ್ಪಗನ ಒಂಚಿ ಪರಿಮಳ ಬರ್ಪುನು ಶೋಕ್ ಮಿಕ್ಸ್ ಮಲ್ತೊಂದಿಲ್ಲ ಶೋಕ್ ಬೇಯ್ಯೋಡು ನೀರುಳ್ಳಿ ಬೇಯ್ಯರು ನಮ್ಮನೆಗೆ ಚೂರು ಉಪ್ಪು ಪಾಡು ನೋಡು ಫಸ್ಟ್ಗೆ ಅಪ್ಪಗ ಚೂರು ಬೇಗ ಬೇಯ್ಪುಂಡು ಬಕಾಲ ಚೂರು ನೀರು ಪಾಡು ನಾನು ತುಲೆತೆ ಆತಿತ್ತು ನೀರುಳ್ಳಿ ಏತು ಚೂರು ಅಣ್ಣ ತುಲೆ ಅವು ಪಂಡ ಆತು ಶೋಕು ಬೇಯ್ಯೋಡು ನಮ್ಮ ನೀರುಳ್ಳಿ ಫುಲ್ ಕೆಂಪಾವಡು ನೀರುಳ್ಳಿ ಆತ್ ನೆಡು ನಮ್ಮ ಶೋಕ್ ಬೇಯ್ಪಾವು ನೋಡು
ಒಂಚೂರು ಟೈಮ್ ದಿತನಲ್ಲ ತಂದರೆಜ್ಜಿ ನೀರುಳ್ಳಿ ಶೋಕು ಬೇಯೋಡೆ ಬಿರಿಯಾನಿಗೆ ಇದು ಚೂರು ಒಂಚೂರು ಚೂರು ಅದು ಚೂರು ನೀರು ಪಾಡೋದು ಎಂಕ್ಲ ಚೂರು ಬೇಯ್ಯಡ್ ಬಂದು ಇದು ಚೂರು ಕಲರ್ಫುಲ್ ಚೇಂಜ್ ಅದನ್ನು ನೀರುಳ್ಳಿದ ಆತ್ನೆಡೆ ನಮ್ಮ ಶೋಕು ಬೇಯ್ಪಾವನೋಡು ನೀರುಳ್ಳಿನ ಈತ್ ಕಲರ್ ಫುಲ್ ಚೇಂಜ್ ಆವಡು ಈತ್ ಕೆಂಪಾವಡು ನೀರುಳ್ಳಿ ಆತಿತ್ತಿನ ನೀರುಳ್ಳಿ ಈತ್ ಚೂರು ಅನೇಟ ಫುಲ್ ಕಲರ್ ಚೇಂಜ್ ಅನೇಟ ಬೇಯ್ಪಾವನೋಡು ಲಾಸ್ಟಿಗೊಂದು ಬೇಯ್ತ ಆಪುನಂಚಿನ ಟೈಮ್ಡು ನೆಕ್ ಟೊಮೆಟೊ ಪಾಡನೋಡು ಟೊಮೆಟೊ ಪಾಡೊಂದು ಕೂಡ ಶೋಕು ಮಿಕ್ಸ್ ಮಾಡ್ತಾನೋಡು ಅವ ಆಯ್ಬಕ್ಕ ನೆಕ್ ಕಾಯಿ ಮುಂಚಿ ಪಾಡನೋಡು ಕಾಯಿ ಮುಂಚಿ ಚೂರು ಪೇಸ್ಟ್ ಮಂತ್ಲ ಪಾಡನೋಳಿ ಗ್ರೀನ್ ಮಸಾಲೆ ಬೋಡ್ನ ಕಾಯಿ ಮುಂಚಿ ಪುದೀನ ಪೂರ ಪೇಸ್ಟ್ ಮಂತ್ ಪಾಡನೋಳಿ ಎಂಕ್ಲ ಇಂಚನೆ ಕಾಯಿ ಮುಂಚಿನ ಪಾಡಂದ ಬೊಕ ನಿಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡನೋಡು ಅವನಿಟ್ಟು ಮೇಯ್ನ್ ಆದುಪ್ಪುನು ಎಂಕ್ಲ ಮುಲ್ಪನೆ ಮಲ್ತಿತ್ತ ಬಟ್ ಅವು ವೀಡಿಯೋ ಉಂಟ ಮಿಸ್ ಆತಂದಿತ್ತೆ ಅವಲ ಪಾಡೊಂದು ಲಾಸ್ಟ್ಗಾದ ನಮ್ಮನೆಕ್ ಲಿಂಬೆದ ಪುಳಿ ಪುಂಟುನೋಡು ಪುಳಿತಾಂಶ ಉಪ್ಪು ಜತ ಅದಕ್ಕೋಸ್ಕರ ಪುಳಿತಾಂಶಗೋಸ್ಕರ ಲಿಂಬೆದ ಪುಳಿ ಪುಂಟುನೋಡು ಬೊಕ ಕೊತ್ತಂಬರಿ ಸೊಪ್ಪು ಪಾಡನ್ನ ಅಂಡ್ ಮಿತ್ತರ್ದೆ ಕಟ್ ಮಂತದ ಬೊಕ ನಮೇಲೆ ಪೆತ್ತೆ ಕೋರಿ ಕಬಾಬ್ ಮಿಕ್ಸ್ ಮಲ್ದಿತ್ತದ ಐನಿತ್ತು ಫ್ರೈ ಮಂತೊಂದಿಲ್ಲ ಅದು ಪೂರ ಫ್ರೈ ಆಯ್ ಬುಕ್ಕ ಇತ್ತೆ ಮಸಾಲೆ ಬೊಕ ಆ ಪೀಸಸ್ನ ಮಿಕ್ಸ್ ಮಲ್ತೊಂದು ದೀವನೋಡು ಇತ್ತೆ ಮಸಾಲೆ ಉಪ್ಪು ಪೂರ ರೆಡಿ ಆತಂಡು ಇತ್ತೆ ನಮ್ಮ ಐನು ಮಿಕ್ಸ್ ಮಲ್ತನೋಡು ಫಸ್ಟ್ ರೈಸ್ ಪಾಡೊಂದು ಬೊಕ ಐನ ಮಿತ್ತು ಚೂರು ಕ್ಯಾರೆಟ್ ಬೊಕ ಫ್ರೈಡ್ ಆನಿಯನ್ಸ್ ಬೊಕ ದ್ರಾಕ್ಷಿ ಗೋಡಂಬಿ ನಮ್ಮ ಫ್ರೈ ಮಲ್ತೀವನೋಡು ಐಲ್ನ ಪಾಡನೋಡು ಬೊಕ ಕಲರ್ ನೀರು ಫಸ್ಟ್ ಮಂಜಲ್ ಕಲರ್ದ ನೀರು ಮಂತಿ ಒಂದು ಐನು ಇಂಚ ಮೈತೊಂದು ಡ್ಯಾಡಿ ಫಾಸ್ಟ್ ಬತ್ತು ಮಲ್ತೀನಿ ಅವ ಎಂಕ್ಲ ಮಲ್ತೊಂದು ಪುನಃ ಬತ್ತದ ಅವ್ರು ಬತ್ತು ಕೂಡ ಬೇಲೆ ಗೊದಿತ್ತೀರ ಅಪ್ಪ ಬತ್ತು ಫಸ್ಟ್ ಮಲ್ತೀನಿ ಬೊಕ ಐನ ಮಿತ್ತು ಚೂರು ತುಪ್ಪ ಪಾಡನೋಡು ಅಂಚನೆ ಮಲ್ತದು ನಮ್ಮ ಸೆಟ್ ಮಲ್ಪುನಿ ರೈಸನ್ನು ಫಸ್ಟ್ಗೆ ನಿತ್ತೆ ನಮ್ಮ ಸರ್ವ್ ಮಲ್ಪುನಾಗ ಫಸ್ಟ್ಗೆ ಪೀಸಸ್ ಇಂಚ ಮಲ್ತಿದಿಪ್ಪತ್ತ ಮಸಾಲೆಡ್ ಐನು ಬಾರ್ದು ಐನ ಮಿತ್ತು ರೈಸ್ ನಮ್ಮ ಅಲ್ಪ ಮಲ್ತಿಪ್ಪತ್ತ ರೆಡಿ ಐನಿಂಚ ಪಾಡ್ದು ಸೈಡ್ಗೆ ಸಲಾಡ್ ಪಾಡ್ದು ಕೊರ್ನ ಅಡೆಗೆ ನಮ್ಮ ಚಿಕನ್ ಬಿರಿಯಾನಿ ಸೂಪರ್ ಅದು ರೆಡಿ ಆಪುಂಡು ಸೊ ಇನಿತ್ತ ಇಂಚವರ ಬಿರಿಯಾನಿ ನಿಕ್ಲ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ಇನಿತ್ತ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೇ ನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಸುಲಭವಾದ ಬಿರಿಯಾನಿನ ಟ್ರೈ ಮನ್ಪೆರ ಬಲ್ಲೆ ಅಂಚನೆಂದು ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೊಗೊಂದುಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.